ನಮ್ಮ ಇನಿತ್ತ ಒಂಜಿ ಪ್ರಶ್ನೆ ದಾದ ಅಂದು ಕೇಂಡ ಆ ಪರಬೇರು ಇನಿಕ್ ದಾಯ ಮೆಚ್ಚುಜೀರು ಮನುಷ್ಯನ ಒಂಜಿ ಸ್ವಭಾವ ಬದಲಾಪಿನ ಕಾಲ ತುಲೆ ನಮ್ಮ ಸಮಾಜ ವ್ಯವಸ್ಥೆ ಬದಲಾಪಿನ ಕಾಲ ಆ ಕುಟುಂಬ ವ್ಯವಸ್ಥೆ ಬದಲಾಪಿನ ಕಾಲ ಇತ್ತೆ ಕುಡಂಜಿಂದ ಆತಂಡು ಇತ್ತೆ ಪರಬೇರ್ ನಕುಲೆ ಒಟ್ಟು ಸೇರೊಂದು ಪಾರ್ಕ್ ಅದ ನಕಲನೆಂಜಿ ಗುಂಪು ಕಟ್ಟನ ಜಿತ್ತಿನ ಇರು ಬೊಂಬೈಡ್ ಪೋಡು ಆ ಮಲಮಲ್ಲ ಫ್ಲಾಟ್ ಉಂಡತ್ತೆ ಫ್ಲಾಟ್ ದ ತಿರ್ತು ಮಲಮಲ್ಲ ಫ್ಲಾಟ್ ದ ತಿರ್ತು ಒಂಜಿ 200 300 400 ಇಂಚ ಇಲ್ಲುಲಿತ್ತಿನಂಚಿನ ಫ್ಲಾಟ್ ದ ತಿರ್ತಿರ್ದು ಮಲ್ಲ ಕಲ್ನ ಗಾರ್ಡನ್ ಉಪ್ಪುಡು ಆ ಮಲ್ಲ ಗಾರ್ಡನ್ ಬ್ಯಾಂಗ್ಳೂರ್ಲ ಉಂಡು ದಾಲಜ್ಜಿ ಬಯ್ಯಾನಗ ಒಂಜಿ 10 ಜೊತೆ ಪರಬೇರು ದಂಟೆ ಕುಟೊಂದು ಕೈ ಪತ್ತೊಂದು ತಿರುಗುವೇರು ಇತ್ತೆ ಹಿರಿಯ ನಾಗರಿಕರ ಹೊಸ ವ್ಯವಸ್ಥೆ ಎಲ್ಲ ಉಂಡು ಇತ್ತೆ ಬಸ್ ಆವಡು ರೈಲ್ ಆವಡು ಒಂದೆಟ್ಟು ಮಾತ ಒಂದ ರಿಸರ್ವೇಶನ್ ಕನ್ಸೆಷನ್ ಮಾತ ಉಂಡು ಬೊಕ್ಕ ಇತ್ತೆ ಹೊಸತ್ ಇನ್ಶೂರೆನ್ಸ್ ಹೆಲ್ತ್ ಇನ್ಶೂರೆನ್ಸ್ ಒಂದೇನು ಮಾತ ಒಂತೆಂತನೇ ಸರ್ಕಾರ ಶುರು ಮಾಡಿದ್ರು ಒವ್ವೇ ಇಪ್ಪಡು ದುಡ್ಡು ಮುಖ್ಯ ಅತ್ತ ಅಲ್ಪ ನಮ್ಮ ಜೋಕುಲು ಪುಲ್ಯಲ್ಲು ಕೈತಲ್ಲಿ ಇತ್ತನ್ನ ಮಾತ್ರ ಇತ್ತ ಇರ್ನ ಪುಲ್ಯಲ್ಲು ಜೋಕುಲು ಮಾತ್ರ ಇತ್ತನ್ನ ಮಾತ್ರ ಅಲ್ಪ ತಿಕ್ಕುನಂಚಿನ ಸಮಾಧಾನ ಮೊಗಲ್ನ ದುಡ್ಡು ನಂಗೆ ತಿಕ್ಕುಜ ಅಥವಾ ವ್ಯವಸ್ಥೆ ಮತ್ತೆ ತಿಕ್ಕುಜಿ ನನದ ಕಾಲ ಕಷ್ಟ ಅಂದು ಉಂಡು ಅಪಗ ನಮ್ಮ ಇಂಚಿನ ಎನ್ನೊಂದು ಬಂದಾಗ ನಮ್ಮ ದೇವರಡು ಒಂದು ಪ್ರಾರ್ಥನೆ ಮಲ್ಪರ ಅನಾಯಾಸೇನ ಮರಣಂ ವಿನಾದೈನ್ಯೇನ ಜೀವನಂ ದೇಹಿಮೇ ಭಗವನ್ ಎಂಗಳಿಗೆ ಅನಾಯಾಸ ಸಾವು ನಿದ್ರೆದ ಲೆಕ್ಕ ಬರಡು ಎರಡಲ ಎನ್ನ ಜೋಕುಲು ಬುಡದ ಜೋಕುಲು ಎಲ್ಲ ನಮ್ಮ ಕೈ ನೀಡ್ರಾಗ ಬಲ್ಲಿ ವಿನಾದೈನ್ಯನ ಮುಂದೊಂಜಿ ದಾಯ ಬದುಕುದನಿಂದ ಎಂದ್ರೆ ಬಲ್ಲಿ ಅಂಚಿನ ಒಂಜಿ ಸಾವುನ ಇಂಕಲೆ ಕೊರಲ ಅಂದ ನಮ್ಮ ಅಂಚಿನ ಸಾವು ಅವೊಂದುಂಡು ಕೋಡೆ ಮರೆಂಡು ಒಂಜಿ 2 ಜನ ಅಂಚೆನೆ ಪೋಯರು ಒಂಜನ ಒಂದು ಎಂಚಿನ ಗಿಟಾರ್ ಬಾರಿಸಾದೆ ಆ ಭಜನೆಗೆ ಒಣಸ ಆಯ್ಸಾತಿಗೆ ಸೀದಾ ಟಕ್ಕ ಅನಾಯಾಸ ಹಲೋ ನಮಸ್ಕಾರ ನಮಸ್ತೆ ಎಂದು ಎಂಕ್ಲ ಒಂಜಿ ಈ ಪಬ್ಲಿಕ್ ಡೆವಲಪ್ಮೆಂಟ್ ಒಂಜಿ ಕಡೆ ಡೆಮಾಲಿಶ್ ಮಾಡದ ಅವನುಂಡು ಜವಾನ್ಯಾಕ್ಲ ಪೂರ ಇತ್ತೆ ಪೂರ ಭಾರತ ಮಾರ್ರೆ ಓಲ್ ಪುಂಡು ಏತು ಬೇರ್ದಂಗಡ್ಲ ಇತ್ತಿ ಇಡ್ತು ಜಾಸ್ತಿ ಮುಕ್ಲು ಇದ್ದಾಯ ಪರ್ಮಿಷನ್ ಕೊರ್ತಿ ಬೊಕ್ಕೊಂಜಿ ಒಂದು ಪೂರ ಎಂಕ್ಲ ಪೂರ ನೀ ರಾಮೇಶ್ವರ ಊರುಡ್ದು ಪಿದ ಇತ್ತೆ ಕೇರಳ ಒಂದು ಸಪರೇಟ್ ಬೋಡೈನಕ್ಲು ಪೋ ಪಿರಿದೆ ತೊಂಡ್ ಬೇರೆ ಇಂಚ ಪೂರ ಆಂಡ ಒಂದ್ ಲೆಕ್ಕ ನೆಕ್ಸ್ಟ್ ಜನರೇಷನ್ ಪೂರ ಶುರು ಮಾಡ್ತಂಡ ಪೂರ ಅಕ್ಲೆ ದಿಂಜಿದ್ ಹೋಗ್ಬೇರ ಅಂದ್ ಕೊರ್ಪುನ ಅಕ್ಲೆ ಕೊಂಚ ಡೌಟ್ ಮಾರ್ರೆ ಪರಬೇರು ಸರಿ ಸೊಲ್ಮೇಲೆ ಪರಬೇರು ಪರಬೀರತ್ ಬಾರಿ ಪೊರ್ಲುದ ವಿಷಯ ದಾದಕೇಂಡ ಈ ಪರಬೇರು ನಂಗೆ ಡಾಕ್ಟರ್ ವೈ.ಎನ್. ಶೆಟ್ಟರ್ ಕೊರ್ತಿನಂಚಿನ ಒಂಜಿ ಪರಿಕಲ್ಪನೆದ ವಿಷಯ ಒಂದು ಏತೀನಿಕ ಅಗತ್ಯದ ಪಾತೆರ ಕೇಂಡ ಉನೇನು ಜೋಕುಲ್ ಕೇನೋಡು ನಿಜವಾದ ಪುರಾಣದೊಂದು ಪಾಂಡವರ್ನ ಅಜ್ಜರು ಭೀಷ್ಮಾಚಾರ್ಯ ಪ್ರತಿ ಹಂತಡ್ಲ ಮಾರ್ಗದರ್ಶನ ಅಕೇರಿ ಮುಟ್ಟಲ ಭೀಷ್ಮಾಚಾರ್ಯನ ಮಾರ್ಗದರ್ಶನ ನೋಡೇ ಪೋತೀನಿ ಇನಿ ಮರಣಿ ಒಂಜಿ ಸೆಮಿನಾರ್ ಪೋದುತ್ತೆ ಆ ಸೆಮಿನಾರ್ ಪೋದಿತ್ತಿನಲ್ಪ ಈ ಗುರ್ಕಾರನ ಕಲ್ನ ಸೆಮಿನಾರ್ ಊರ್ದ ಗುರ್ಕಾರನ ಅಕುಲ್ ಪೋದಂಜೇರು ಅಕಲೇನೆ ಒಟ್ಟು ಸೇರಾದ ಪಾತೆರು ಅಕುಲ್ ಪನ್ಪೇರು ಇನಿ ಎಂಕಲೇನು ಪೂರ ಕೇನ್ನ ಗತಿಜ್ಜಿ ಇನಿ ಬಟರ್ನ ಕಲ್ನ ದಾರೆ ಬತ್ತದು ಎಂಕಲ್ನ ದಾರೆ ಏರಾವುನ ದಾರೆ ಮೈಪುನ ಗುರ್ಕಾರ ಪದ್ಧತಿಗೆ ಬಿಲೆ ಕೊರ್ಪುಂಜೇರಿ ಇನ್ನಿತ್ತ ಜವನೇರು ಎಂಕಲೇನು ಲೆಪ್ಪಂದೇನೆ ಪೂರ ಮಲ್ತೊಂದು ಪೋಪೇರು ಬೊಕ್ಕ ಮದುವೆದ ಒಂಜಿ ಕಾಕಾಜಿ ದಕ್ಕದು ಬಿಡ್ಪೇರು ಆತೆ ಒಂದು ನೆಕ್ ದಾದ ಬನ್ಪಾರೀರು ಅಂದು ಕೇಂಡೇರು ಐಕ್ಯಾನ್ ಪಂಡೆ ತುಲೆ ಒಂಜಿನೇ ಅದು ಕಾಲ ಬದಲಾವುಂದುಂಡು ಕಾಲ ಬದಲಾನಾಗ ನಮ್ಮಲ್ಲ ಬದಲಾವು ಸಂಪ್ರದಾಯ ಮೂಲ ಸಂಪ್ರದಾಯ ಕಡಿಯರೆ ಬಲ್ಲಿ ಮೂಲ ಸಂಪ್ರದಾಯ ಕಡಿಯರೆ ಬಲ್ಲಿ ಆಂಡ ನಿಕಲ್ನ ದಾರೆ ಏರುನ ದಾರೆ ಉನ್ಮಲ್ಪುನ ಪೂರ ಐಟ್ ಮಾತ ಒಪ್ಪುವೇನು ಯಾನು ದುಂಬುಡು ದಿಂಚವೇನು ತೂವೊಂದು ಬನ್ನಾಗ ಎತೋ ಒಂಜಿ ಪತ್ತಿರುವ ಮದುಮೇಲೆಡಿ ಯಾನು ತೂತೆ ಅವಳು ಕರಿಮಣಿ ಕಟ್ಟರೆ ಅನಾಗ ಗುರ್ಕಾರೆ ಒಲ್ಲೆಕೆ ಅನ್ನಾಗ ಗುರ್ಕಾರೆ ಗಡಂಗಡುಲ್ಲೆ ಗುರ್ಕಾರೆ ಒಲ್ಲೆ ಅವಳು ಉನ್ನಾಂಡು ಪೂಸಿರೆ ಕೊರ್ರೆ ಅನಾಗ ಗುರ್ಕಾರೆ ಒಲ್ಲೆಕೆ ಅನ್ನಾಗ ಗುರ್ಕಾರೆ ಒಡೆಗ ಪೋದು ಅವಳು ಬಿಡುವಿತ್ತಂದುಲ್ಲೆ ಆ ಲೆಪ್ಪೋಡು ಕೂಡ ಅವಡೆ ಲೆಪ್ಪರೆ ಪೋಡು ದುಂಬು ಕೆಲವು ದೈವಾರಾಧನೆದ ಕಲಕ್ಕಲಿಡೆ ಕೋರ್ದಪ್ಪು ಸಾನ ರೆಡಿ ಅಂತುತ್ತೆ
ಅಲ್ತ ಊರ್ದ ಗುತ್ತದ ಕಲೆನು ಗುರ್ಕಾರನ ಕಲೆನು ಲೆತೊಂದು ಬರ್ರೆ ಹೊರ ದೊಂಪ ಏರನ ಗೊರ ಜನ ಪೋಡಡೆಗೆ ಬತ್ತನು ಪಾಪ ಅಕುಲು ಮುಪ್ಪಾಲು ಅಕುಲು ಪೋಡು ಅದು ಲೆತೊಂಬರ್ರೆ ಪೋಡು ಐದು ಬೊಕ್ಕವರ ಗಗರದಿನಾಗ ಪೋಡು ಅಪ್ಪಗ ಗೋರ ನಿದ್ರೆ ಅವಳು ನಿದ್ರೆ ದಾದ ಆ ನಾಯ್ದ ಬಾಯ್ಡು ಬುರ್ರದು ಪೋಡು ಅಂಡೆ ಇನಿ ಅವು ಪೂರ ಪೋಂದು ಬೈದನು ದಯಪೆಂಡ ಪರಬೇರೆಗಲವಂತೆ ಅರ್ಗಂಟು ಪರಬೇರೆಲ್ಲ ಬಿಡೋಡಾಪು ಅಕಲೆಗಳು ಒಂಜಿ ಜವಾಬ್ದಾರಿ ಮನ್ಪುಣ ಬೋಡು ನಮ್ಮ ಹಿರಿಯರ ನಾಕ್ಲು ನಮ್ಮ ಜೋಕ್ಲು ಬಾಲ್ಯೆಲ್ಲ ಮಿತ್ತು ಅಕ್ಲು ಒಂದ್ ರೀತಿದ ಜವಾಬ್ದಾರಿನ ದೀದು ಕೆಲಸ ಮಾಡ್ತಿದ್ದ ನಂಡ ಈ ಸಮಸ್ಯೆ ಬರ್ಪೂಜಿ ಜೋಕುಲ್ನ ಎದುರು ಪರ್ಪಿನಿ ಗಡಂಗ ಪೋಪಿನಿ ಪನ್ಪಿನಿ ಎರೆಗೆ ಅಂಚಲ ಒಂಜಿ ಆತನು ದುಂಬು ನಡದು ನಾವು ದುಂಬು ನಡದು ಇಲ್ಲಾಡ ಪೊಂಜವೆಗ್ ಎಂಚಿನ ನೆರ್ನೆಲ್ಲ ನಡತೊಂದಿತ್ತದು ಅಣ್ಣ ಇನಿತ್ತ ಕಾಲೋಡು ಅಂಚಜ್ಜಿ ಇನಿತ್ತ ಜವನೆರೆಗೆ ಕಂಡನ್ಯಾಗ ಬುಡದಿನ ಚಿಲ್ಲಾಯಿ ಸಾತಗೆ ಇಲ್ಲಾಡು ಎಂಚಿನ ಹಾಪುಣ ಅಕೇರಿಗಾನಾಗ ಹಾಕಲು ಇಲ್ಲು ಬಿಡ್ದು ಪೋಪಿನಿ ಇಲ್ಲಾಡು ರೆಡ್ಡು ಪರಬೇರೆ ಊರಿವನು ಒಂದು ಪೂರ ನಮ್ಮ ಕುಟುಂಬ ಪೂರ ಅಂಚಿನ ವಿಷಯ ನೆಟ್ಟು ಪರಬೇರ್ಲವಂತೆ ಬದಲಾವಡಿನಿ ಪರಬೇರ್ಲವಂತೆ ಬದಲಾಪಿನ ಅಗತ್ಯ ಉಂಟು ಎಂಚ ಹೋಯ್ತೆ ಈ ರೀತಿ ದುಮ್ಮುದ ಈರ್ನ ಎಲ್ಲಿ ನಾವು ಮಲ್ತೆ ಒಂದು ಮಲ್ತೆ ಬಂದದ ಇರುವರ ಮನ್ಪಂದಕ್ಕೆ ಮತ ಇನ್ನಿ ಸಾಧ್ಯನ ಏನ್ ಮುಂಡೆ ಒಂದು ಮಲ್ತದ ಅವು ಇನ್ನಿ ಸಾಧ್ಯ ಇಜ್ಜಿ ಅವೇನ್ ಮಾತ ನಮ್ಮ ಗಡಿ ಪನೊಂದು ಇತ್ತು ಅಕಲೆಗಳು ಒಂದಿನ ಕಿರಿಕಿರಿ ಆಗ್ಬಿಟ್ಟು ಭೀಷ್ಮಾಚಾರ್ಯರೇ ಇತ್ತೆ ಭೀಷ್ಮಾಚಾರ್ಯರ ಲೆಕ್ಕ ಇತ್ತೆ ಆರಜ್ಜಿ ಅವು ದ್ವಾಪರ ಯುಗ ಅದು ಬಂದ್ಬೇರು ಯಾವೇ ಇರ್ದ ಪರಕತೆ ಹೊರ ಉಂಟಾಲೆ ಅಂತೇಳಿ ಅಂಚ ಅವೇನು ಕೇನ್ ನಂಚಿನ ಒಂಜಿ ಸ್ಥಿತಿ ಜೋಕ್ಲೆಗ್ ಓದು ನಂಚಿನ ಒಂದು ಮಾತ ಇತ್ತು ನಂದಾಂಡ ಒಂಜಿ ರೀತಿದ ದುಮ್ಮದ ಒಂದು ಪಿರ ಬರ್ರೆಗೆ ಸಾಧ್ಯತೆ ಬಕ್ಕೊಂಜಿ ಆಗಲ ಒಂಜಿ ಆಲೋಚನೆ ಇಪ್ಪಡು ಅದ ಬಂದಾಗ ಎಲ್ಲ ಯಾನ್ಲ ಪರಬೆ ಆಪ ಅನ್ಪಡ ಒಂಜಿ ಮನಸ್ಸು ಯಾನ್ ಪರಬೆನೇ ಆಪುಜಿ ಅಂದು ಅತ್ತ ಅಕುಲು ಪರಬೇರೆ ಆವಂದೇನೆ ಸೈಪೇರಿತ್ತೆ ನನ್ನದ ಜವನೇರು ದಾದಾಪುಣ್ಣ ಪರಬೇರೆ ಆಪುಜೇರು ಅಕುಲು ಪರಬೇರೆ ಆವಡ್ಡದುಂಬೆ ಪೋಪಿನ ಸ್ಥಿತಿ ಬರ್ಪುಣಿ ಇನ್ನಿತ್ತ ಈ ಫುಡ್ದ ವ್ಯವಸ್ಥೆ ಇನ್ನಿತ್ತ ಕಲಬೆರಕೆದ ವ್ಯವಸ್ಥೆ ತೂನಾಗ ನಂಕಲ ಹೆಚ್ಚ ಟೆನ್ಷನ್ ನಾವು ಮಲ್ಪೊಡುಂದು ತಿಕ್ಕಿನೇನು ತಿಂಟಾಡ ನಮ್ಮಲ್ಲ ಬೇಗ ಪೋಮ ಅಕೇರಿಗೆ ದಾದಾ ಕೆವಿ ಪಾತೆರ ಪನೊಲಿ ಅವೇ ಏನು ಸುರುಟಿ ಎಕಡೆ ಪಂಡ್ಲೆಕ್ಕನೆ ಪರಬೇರು ಪನ್ಪುಣ ಒಂಜಿ ಮಲ್ಲ ಅನುಭವದ ಒಂಜಿ ಸಂಗ್ರಹ ಇತ ಹಿರೇಡ್ದು ಎಲ್ಲಿ ಹಾಕಲು ಒಂಜಿ 30 ವರ್ಷ ಎಲ್ಲಿ ಹಾಕಲೇಗ ಹಿರೇನ 35 ವರ್ಷದ ಅನುಭವ ಇರಡ ಉಂಟು ಅವೇನು ಹಾಕಲು ನಮ್ಮಡ ದೆತನೋಡು ಅವೇನು ಖಂಡಿತ ಐಟು ಏರು ಪೇರುಂಡು ಸೋಲು ಗೇಲುಂಡು ನಮ್ಮ ಸೋದಿನೆನ್ನ ಅಕಲೆಗೆ ಪನೋಡು ಯಾನ್ ಅಂಚ ಮಲ್ಪರೆ ಪೋದು ಸೋದೆ ಪನ್ಪುಣ ಅಗಲೆಗೆ ಅವು ಪಾಠ ಅವಡು ಒಂದು ಜೀವನ ಪಾಠ ಅವಡು ಗೆಲುವು ಎಂಚ ಬರ್ಪುಡು ಸೋಲು ಎಂಚ ಬರ್ಪುಡು ದೇವರೆಂಚಿನ ಧರ್ಮ ಎಂಚಿನ ಸಂಪ್ರದಾಯ ಎಂಚಿನ ನೆತ್ತ ಪೂರ ತಿಳಿವಲಿಕೆನು ನನ್ನದ ಜೋಕ್ಲೆ ಕೊರಂಡ ಐಟು ಒಂಜಿ 4 ಜೋಕ್ಲೆಡು ಒಂಜಿ ಬಾಲೆಗಾಣ್ಲ ಅರ್ಥ ಅಣ್ಣ ನಮ್ಮ ಸಾರ್ಥಕ ಅತ್ತು ಇನಿತ್ತ ಎಂಕ್ ಕುಡೊಂಜಿ ದಾದ ಅಂದು ಪನ್ನಗ ಅಗತ್ಯ ನಮ್ಮ ಯೋಚನೆ ಮಲ್ಪೋಡಾಯಿನ ಶಿಕ್ಷಣ ವ್ಯವಸ್ಥೆಡೆ ದುಂಬುದ ಕಾಲೋಡು ಎಂಚಿನ ಎತ್ತನಂದು ಕೇಂಡ ಅಂಚಿತ್ತಿನ ಕೌಟುಂಬಿಕ ವ್ಯವಸ್ಥೆಗೆ ಪ್ರಾಯದ ಕಲೆಗೆ ಗೌರವ ಕೊರ್ಪಿನಂಚಿನ ಪಾಟೋಲು ಆ ಗೌರವ ಕೊರ್ಪಿಲೆಕ ಮಲ್ಪುನಂಚಿನ ಮಾಸ್ನ ಕುಲುತ್ತೇರು ಮುಖ್ಯವಾದ ಕನ್ನಡ ಮಾಸ್ನಕುಲು ಕನ್ನಡ ಪಂಡಿತೇರ್ನಕುಲು ಅಕುಲು ಎಂಚ ಕಲ್ಪ ಹೊಂದಿತ್ತೇರು ಎಂದು ಪನ್ನಾಗ ಅಕಲ್ನ ಬಾಯಿಡ್ ಕೇನ್ನೇನು ಜೋಕುಲು ಪರಮಪ್ರಸಾದ ಅಂದು ದೆತೊಂದು ಆತ ಜಾಗೃತಿ ಹಿಡಿತೇವೆ ಇನಿ ಅಂಚಿನ ಪಾಟೋಲಜ್ಜಿ ಇನಿ ಪಾಠದ ಪರಿಸ್ಥಿತಿ ಒಡೆ ಉಂಟ ಬಂದಾಗ ಕಲ್ಪವನ ಮಾಸ್ಟೇ ಪಾಯ ಬೈದನ ಪಣ್ಣನಲ್ಲೇ ತಂದು ಬೆಂಗಳೂರು ಪೋಪ್ಲೆಕ್ಕ ಹಿಡಿದು ಪಕ್ಕದ ಧರ್ಮ ಅವು ಪರಬೇರಿನ ಬಿಡ್ದು ಹೋಗ್ತೀನಿ ಇಟ್ಟ ಹತ್ರ ಹಲೋ ಆಕೆ ಇದ್ದಲೆ ಅವು ಅಂಚಾವರ ಕಾರಣ ಸಂಸ್ಕಾರ ಇಜ್ಜಿ ಅಲ್ಪ ಸಂಸ್ಕಾರ ಇಜ್ಜಿ ಒಂದು ಇಡೀ ಮಾಸ್ನ ಕಲ್ನ ಒಂಜಿ ಕುಲೋಕ್ಯ ಕಳಂಕವು ಅಂಚ ಮಲ್ಪುನ ಅತೆ ಅಂಚ ಮಸ್ತ್ ಐಕ್ ದಾದ ಕಾರಣ ಅಂದ ಕೇಂಡ ನಮ್ಮ ಸಮಾಜ ವ್ಯವಸ್ಥೆ ಎಂಚಿನಾತನು ಬದಲಾತನು ಇನಿ ನೀತಿ ಪನ್ಪಿನೆಕ್ ಬೆಲೆ ಇಜ್ಜಿ ಸತ್ಯ ಪನ್ಪಿನೆಕ್ ಬೆಲೆ ಇಜ್ಜಿ ಅಪಗದಾದ ಆತದು ಪರಬೇರು ಪನ್ಪಿನವು ಸತ್ಯ ಅವು ನೀತಿ ಅವು ಧರ್ಮ ಆ ಧರ್ಮನು ಬಿಡ್ದು ನೀತಿನ ಬಿಡ್ದು ಆ ಒಂಜಿ ಸತ್ಯನು ಬಿಡ್ದು ಯಾಪ ಪೋಪ ನಮ ಅಪಗ ನಂಗೆ
ಪರಬೇರೆ ಕುಂಬಾಣಂದು ಲೆಕ್ಕ. ಈ ಅನಾಚಾರದ ಪಾಠ ಇನ್ನು ಮೊಬೈಲ್ ಅನಾಚಾರದ ಪಾಠ ಕಲ್ಪಂಡು ಮಾಸ್ಟರ್ ಬೋರ್ಡ್ ನೂದೆಕ್ಕು ನೂದು ಅವು ತಿಂಪಿನ ತೆನಸಾವಡು ಅಕಲ್ನ ನಿತ್ಯದ ಬದುಕಾವಡು ಅವು ಎಂಚ ಇಪ್ಪುಡ ರೇಸ್ ಓಡೆ ಮುಟ್ಟಂದು ಬನ್ನಗ ಮಾರ್ಗೋಡು ಪೋನಗ ಯಾನೆಗಡೊಂಜಿ ಡಾಕ್ಟರ್ನ ಶಾಪ್ ಪೋಯ ಮೂಜಿ ಜನ ಮೊಬೈಲ್ ಪತ್ತೊಂದು ಐಟ್ ಎಂಜಿನಂಡು ಕೆಬಿಕವೆನ್ ದೀದೇ ಕೇನುಂದುಲ್ಲೇರು ಒಂದು ಐಟ್ ಬರ್ಪಿನ ಪೂರ ಉಂದೆ ಓ ವ್ಯಭಿಚಾರದ ವಿಷಯದಲ್ಲಿ ಬರ್ಪಿನ ಐಟ್ ಅಂಚಿನ ಒಂಜಿ ವ್ಯವಸ್ಥೆ ತಂತ್ರಜ್ಞಾನದ ಒಂಜಿ ಆ ವಿಷ ನಮ್ಮ ನಡುಟು ದಿಂಜಿದು ಪೋದು ಕಲಬೆರಕೈನಿ ಖಾಲಿ ಪೇರಿಗೆ ಮಾತ್ರ ಅತ್ತು ನುಪ್ಪು ತರಕಾರಿಗೆ ಮೀನು ಮಾಸೋಗು ಮಾತ್ರ ಅತ್ತು ಕಲಬೆರಕೆ ಇನಿ ಆ ಮಾಧ್ಯಮದ ಮೂಲಕ ಮನಸ್ಸಿಗೆ ಕಲಬೆರಕೆ ಆವೊಂದುಂಡು ಸೋಷಿಯಲ್ ಏಜ್ ಇಂದ ನಮ್ಮ ಪಂಡ ಸೋಷಿಯಲ್ ಏಜ್ ಬಂದಾಗ ಇರೇ ಒಂಜಿ ಪ್ರಾಯ ನಡೆದ ಬಕ್ಕ ಇರ್ನ ಸಮಾಜನ ಇರನ್ ತಿರಸ್ಕರಿಸ್ತಾನೆ ಆರು ಬಡ್ಚಿಯ ಅರೆ ಪ್ರಾಯ ನಮ್ಮ ಅವೆಲ್ಲ ಆರು ಪ್ರಾಯದಾರ ಆರ್ನ ಅನುಭವನ್ ಪನ್ನಡು ಆರು ಬರಡು ಪನ್ಪಣಂಜಿ ವ್ಯವಸ್ಥೆ ಸಮಾಜ ಜವು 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 ಏರಾಂಡಲ ಪೊಸತ್ತು ಸುಳ್ಳು ಪನ್ಪಿನ ಅಕುಲು ಏರುಲ್ಲೇರು ಅಕಲೇನು ಲೆಪ್ಪುನಂಚಿನ ಸ್ಥಿತಿ ಬರ್ಪುಂಡು ಅಕುಲು ಬಡ್ಚಿ ವಯನ್ ಶೆಟ್ರು ಬಡ್ಚಿ ಸಂಕಮಾರ್ ಬಡ್ಚಿ ಬೇತೆ ಏರಾಂಡಲ ಜವನೇರುಲ್ಲೇರ ಅಕಲ್ನ ಕೇನ್ ಸಾಕಾತದು ಕೇನಂತ ಅಕಲು ನೇರ ಪಾತಿರು ಅವು ಮಕ್ಕಳಿಗೆ ಹಿಂಚದ ಸೇಲೆದ ಪಾತ್ರ ಇಪ್ಪುಜಿ ಮೋನೆ ತಕ್ಕ ಪಾತೆರುಜರು ಪನ್ಪುಣನೆ ಅಕಲ್ಲ ಒಂದು ಅಂಚ ಆ ಒಂಜಿ ಭಾವನೆ ಯಾಪನ ಮಾಡಿದ ಪೋಪುಜಿ ಅದ ಮುಟ್ಟ ಈ ಪರಬೇರೆ ಅವು ಎಂಚಿನಾವಡು ಅವು ಕುಂಬ ಒಂದಿ ಲೆಕ್ಕ ಪರಬೇರೇನು ನಮ್ಮ ಆಶ್ರಮಗೂ ಪಾಡಂದಿ ಲೆಕ್ಕ ಅಕಲ್ನ ಅನುಭವನು ಸಮಾಜಗೂ ಪಟ್ಟು ನಂಚಿನ ಬೇಲೇನು ಆ ಮಲ್ಪು ಲೆಕ್ಕ ಅಂಚಿನ ವ್ಯವಸ್ಥೆ ನಮ್ಮ ಕನವಡು ಪನ್ಪಿನ ಪಾತೆರನ್ನು ಪಂಡೊಂದು ಪರಬೇರು ದೇಬೇರಾವಳು ಅವು ಪರಬೇರೆ ದೇಬೇರು ನಿಜವಾದ ಪರಬೇರೆ ದೇಬೇರು ನಂಗೆ ನಿತ್ಯಾನಂದೇರ್ನ ಕತೆ ನಮ್ಮ ತೂತ ಎತೋ ಪ್ರಾಯದ ಅಜ್ಜರ್ನ ಕಲ್ನ ಕತೆ ತೂತ ನಮ್ಮ ಅಕುಲು ನಿಜವಾದ ಅಕುಲು ದೇವೇರೇನು ತೂತಿನ ಅಕುಲು ದೇವೇರೇನು ತೂವರೆ ಅಕಲು ಸಾಧ್ಯ ಎತ್ತಿನ ಅಕುಲು ದುಂಬುದಕುಲು ದೈವೋಗು ಪಂಡೋನ್ನಾಗ ಇತ್ತದ ಲೆಕ್ಕ ಅರ್ಧ ಗಂಟೆ ನುಡಿಕಟ್ಟು ಮದಿಪು ಪನ್ಪುಜೇರು ಡಾಕ್ಟ್ರೆ ಇತ್ತೆ ಅರ್ಧ ಗಂಟೆ ಆಗ ಉಂತು ದಿನ ಆಗ ಯಾಪೈಮೆನ ಕರ್ಮವರ ಮುಗಿಜಿಂದಾಪಿನಂಚಿನ ಸ್ಥಿತಿ ಮುಟ್ಟಲ ಪಣೊಂದು ಪೋಪೇರು ಅಲ್ಪ ಭೂತ ಬಲಿಪು ಎಂಕಲ್ಲ ಉರುಡೊಂದು ಆತದು 2 ಸಾರಿ ಪಣ್ಣೊಂಡೇರು ದೈವ ದರ್ಶನ ಬರ್ತಿದ್ದಿ ನಮಗೆ ಗೊತ್ತಿನಾರೆ ಬೆಚ್ಚಾಣ ಆರು ಪಂಡೇರು ಇತ್ತಡ ಬಲ ಅಂಡೇರು ಪೂ ಇದ್ದಕ್ಕೆ ಅದಾಗ ಬರ್ತದೆ ಅಂಚ ದಾದಕೆಂಡ ಇನಿತ ವಿಷಯ ಅಂಚ ಆ ಒಂದು ಬಂದಾಗ ನಮ್ಮ ಆ ಪರಬೇರ್ನ ಅನುಭವನು ಸಮಾಜವು ಕೊರ್ಪಿನಂಚಿನ ವ್ಯವಸ್ಥೆ ಅಕಲ್ನ ಪಾತೆರು ನಮ್ಮ ಕೇನು ನಂಚಿನ ವ್ಯವಸ್ಥೆ ಅವಡು ನಮ್ಮ ಗೂಗುಲ್ಡ್ ತೂಪಿನತ್ತು ಗೂಗುಲ್ಡ್ ನಂಗೆ ಅಮ್ಮೆ ಅಜ್ಜೆ ಅತ್ತು ನಮ್ಮ ಅಮ್ಮೆ ಅಜ್ಜೆ ನಮ್ಮ ಖುದ್ದು ಅಕಲ್ಡ ಪಾತೆರು ನಂಚಿನ ವ್ಯವಸ್ಥೆ ಅವೇನು ಜೋಕ್ಲೆಗೆ ನಮ್ಮ ಕಲ್ಪವಡು ಇನಿತ ಸೈನ್ಸ್ ಓರಿಯೆಂಟೆಡ್ ಎಜುಕೇಷನ್ ಎಂಚಿನಾತಂಡು ನಮ್ಮ ಲ್ಯಾಂಗ್ವೇಜಿನ ಬುಡಿಯಾಯಿನಿ ಮಾನವಿಕ ವಿಷಯಲೇನು ಬುಡಿಯ ನಮೈನಿ ನಂಕಿನಿ ಹಿಸ್ಟ್ರಿ ಬೊಡ್ಚಿ ಎಕನಾಮಿಕ್ಸ್ ಬೊಡ್ಚಿ ಪೊಲಿಟಿಕಲ್ ಸೈನ್ಸ್ ಬೊಡ್ಚಿ ಸೈಕಾಲಜಿ ಬೊಡ್ಚಿ ಸೋಷಾಲಜಿ ಬೊಡ್ಚಿ ಕನ್ನಡ ಬೊಡ್ಚಿ ಲ್ಯಾಂಗ್ವೇಜ್ ಬೊಡ್ಚಿ ಅಪಗ ದಾದಾತನೊಂದು ಕೇಂಡ ಏಪ ನಮ್ಮ ಭಾಷೆನು ಭಾಷಾ ವಿಷಯಲೇನು ಮಾನವಿಕ ವಿಷಯಲೇನು ನಮ್ಮ ಬುಡಿಯ ಅಪ್ಪಗ ನಿಜವಾಯಿನ ಆ ಮಾರ್ಗದರ್ಶನ ಅಲ್ಪ ತತ್ತದು ಪೋಪುಡು ಖಾಲಿ ಸೈನ್ಸ್ ಮಾತ್ರ ಕಲ್ಪನು ಅಲ್ಪ ಕನ್ನಡೋಡು ದಾದಂಡು ಅತ್ರ ಲ್ಯಾಂಗ್ವೇಜ್ ಸಬ್ಜೆಕ್ಟ್ ದಾದಂಡು ಅವು ಹಿಂದಿ ಆದುಪ್ಪು ಕನ್ನಡ ಆದುಪ್ಪು ಇಂಗ್ಲೀಷ್ ಆದುಪ್ಪು ಸಂಸ್ಕೃತ ಆದುಪ್ಪು ಆಂಡ ಆ ಭಾಷಾ ವಿಷಯಲೆಡ್ ಬದುಕನ್ನು ಕಟ್ಟದು ಕೊಡ್ತೀರಕಲು ಬದುಕನ್ನು ಕಟ್ಟದು ಕೊಡ್ತೀರಿ ದಯಪನ್ನಾಗ ಅಲ್ಪ ಸಾಹಿತ್ಯ ಉಂಡು ಆ ಸಾಹಿತ್ಯದ ಉಲಾಯಿ ಬದುಕು ಇತ್ತಂಡು ಆ ದುಂಬುದ ಪುರಾಣ ಭಾಗವತ ರಾಮಾಯಣ ಮಹಾಭಾರತಲೆಲ್ಲ ಆ ಪ್ರಾಯದ ಅಕುಲು ಪರಬೇರು ಅಕುಲು ಆ ಪರಬೇರನು ಜವನಿರೇಗೆ ಕೊರ್ಪಿನಂಚಿನ ಬೇಲೆ ಮಲ್ತೊಂದಿತ್ತೇರಿ ಯಾಪ ನಮ್ಮ ಪುರಾಣದ ವಿಷಯಲೇನು ನಮ್ಮ ಬುಡಿಯ ರಾಮಾಯಣ ಮಹಾಭಾರತ ಅತ್ತಡ ನಮ್ಮ ಧರ್ಮಗ್ರಂಥಲೇನು ಓದುನಂಚಿನ ಬೇಲೇನು ನಮ್ಮ ಯಾಪ ಬುಡ್ತಾ ಆನಿಗೆ ನಂಗೆ ಮಂಡೆ ಕುಂಬಾರೆ ಪತದನು ಅವೇನು ನಮ್ಮ ಕೂಡ ಸುರು ಮಲ್ಪುಗ ಜೋಕ್ಲೆಗೆ ಹಿರಿಯರ್ನ ಮಾರ್ಗದರ್ಶನ ಆಶೀರ್ವಾದ ತಿಕ್ಕುಲೆಕ ಮಲ್ಪುಗ ಪಂಡೊಂದು ಪಟ್ಟಾಂಗದ ಕಟ್ಟಿಡ್ದು ಆಗಪ್ಪು.